ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಪವಿತ್ರ ಪೂಜಾರಿ. ಸಮಸ್ತ ವೀಕ್ಷಕರಿಗೂ ಹೊಸ ವರ್ಷ ಯುಗಾದಿ ಪರ್ವದ ಎಡ್ಡೆಪ್ಲನ್ನು ಬೈಕೊನ್ವೆ. ಎಸ್ ವೀಕ್ಷಕರೇ, ಇನಿತ್ತ ಒಂಜಿ ಹೊಸ ವರ್ಷದ ಶುಭಗಳಿಗೆಡು ನಮ್ಮ ಸಿನಿಕುಡ್ಲದ ಅತಿಥಿನ ಎದುಕೊಂಡ್ರದುಬ್ಬು ಆರ್ನ ಬಗ್ಗೆ ಒಂಜಿ ಕಿರು ಪರಿಚಯನ ಪನ್ಪೆ. ಇನಿತ್ತ ಒಂಜಿ ಹೊಸ ವರ್ಷ ನಮಕ್ ಮಾತ್ರಗಳ ಯುಗಾದಿ ನಮಕ್ ಮಾತ ಗೊತ್ತುಂಡು. ಈ ಯುಗಾದಿದ ಒಂಜಿ ಹೊಸ ವರ್ಷದ ಒಂಜಿ ಶುಭಗಳಿಗೆಡು ಒಂಜಿ ನಮ್ಮ ತುಳುನಾಡದ ಯುವ ಪ್ರತಿಭೆನ ಯಾನ ನಿಕ್ಲೆ ಮಾತ್ರಗಳ ಪರಿಚಯ ಮಲ್ಪರಲ್ಲೇ. ಎಸ್ ಅಫ್ಕೋರ್ಸ್ ಬೇರೆ ಪುದರ್ ಕೀರ್ತನ್ ಭಂಡಾರಿ ನಮಕ್ ಮಾತ್ರಗಳ ಚಿತ್ರರಂಗಡ್ತುನಗ ಮಾತೆರ್ಲ ತೆರೆತ್ತ ಪಿರೌನಿ ಪುರಕ್ಲ ಬಗ್ಗೆ ನಮಕ್ ಆತ ಪರಿಚಯ ಇಪ್ಪುಜಿ ಅಂಡ ಈ ಪ್ರತಿಭೆ ಸಂಗೀತದ ಒಂಜಿ ಸಾಹಿತ್ಯನ ಬರೆದು ನಮಕ್ ಮಾತೆರೆಗ್ಲ ಒಂಜಿ ಪರಿಚಯ ಉಲ್ಲೇರು. ನಾನಾ ರೀತಿದ ಕನ್ನಡದಾದಿಪ್ಪು ಅಂಚನೆ ತುಳು ಒಂಜಿ ಚಿತ್ರರಂಗಡಾದಿಪ್ಪು ಸಾಹಿತ್ಯನ ಬರೆದು ನಮಕ್ ಮಾತೆರೆಗ್ಲ ಕೈಕ್ತ ಆತಿನ ಆರಂಬೇರು ಸುರುಕಾದ ಕೀರ್ತನ್ ಭಂಡಾರಿ ಯಾರಿನ ಕಾರ್ಯಕ್ರಮಕ್ಕೆ ಎದುಕೊನ್ವೆ. ಕೀರ್ತನ್ ಭಂಡಾರಿ, ವೆಲ್ಕಮ್ ಟು ದ ಶೋ. ಎಸ್ ಅಂಚನೆ ಇರೆಗ್ಲ ಯುಗಾದಿ ಪರ್ವದ ಎಡ್ಡೆ ಪ್ಲಾನ್ ಎಸ್ ಎಂಚ ಒಂದು ಯುಗಾದಿದಲ್ಲ ಎಡ್ಡೆ ರೀತಿ ಎಂಚಲ್ಲ ಸೆಲೆಬ್ರೇಟ್ ಮಾಡ್ತಂದಿಲ್ಲ ಎಂಚ ಅಂಚದಲ್ಲಜ್ಜಿ ಎಂಕಲಿಗೆ ಮಾತ ದಿನಲ್ಲ ಒಂಜೇ ದಿನ ಇತ್ತಿರಾಕ ಸ್ಪೆಷಲ್ ದಾಲಜ್ಜಿ ಅಣಂತೆ ದೇವೇರಿ ಇನ್ನಿತ ದಿನ ಒಂಚೂರು ಜಾಸ್ತಿ ಕಾಯ್ತಲ್ಲ ದೇವಸ್ಥಾನ ಬರೋ ಪೋಪಿನ ಒಂಚೂರು ಜಾಸ್ತಿ ಒಬ್ಬರದು ಸ್ಪೆಷಲ್ ದಾಲಜ್ಜಿ. ಓಕೆ, ದೇವಸ್ಥಾನ ಪೋದ್ ಬರ್ತಾರ ಈಜಿ ನನ್ನ ಬೋರ್ಡ್ ಬಯ್ಯದಂಚ ಮಿನಿ ಬೋರ್ಡ್. ಓಕೆ, ಈರ್ನ ಒಂಜಿ ಲೈಫ್ ಈ ಒಂಜಿ ಯುಗಾದಿ ಸ್ಪೆಷಲ್ ಅಂತ ಎಂಚ ಪನ್ಪರ್ ತಲೆ ಸ್ಪೆಷಲ್ ಮಿನಿ ಉಂಡ ಇಜ್ಜಿ ಅಂಚದಾಲಜ್ಜಿ ನನ್ನ ಲೈಫ್ ಯುಗಾದಿ ಸ್ಪೆಷಲ್ ಒಂದಾಲಜ್ಜಿ ಇಂಕ್ ಪ್ರತಿಯೊಂದು ಪರ್ಬಲ ಆ ದಿನ ದೇವಸ್ಥಾನ ಒಂಜಿ ಪೋಪುನ ಒಂಜಿ ಪುಣತ್ತಂದೆ ಬೊಕ್ಕದ ಸ್ಪೆಷಾಲಿಟಿ ಬಂದು ಓ ಪರ್ಬಲ ಅಂತೆಲ್ಲ ದುಂಬಿತ್ತನ್ ಪಂಡ ದುಂಬೆಂಕುಲು ಈ ಸ್ಟೇಜ್ ಶೋಸ್ ಪೋಂದಿತ್ತ ತುಳುನಾಡ ಸಂಸ್ಕೃತಿ ಬಂದೊಂದಿತ್ತ ನೈಟ್ MC ಪೋಂದಿತ್ತೆ ಬೊಕ್ಕ ಏನ್ ಆಕ್ಟಿಂಗ್ ಮಲ್ಪರ ಪೋಂದಿತ್ತೆ. ಸೊ ಅಂಚೊಪ್ಪುನಾಗ ಒಂಜಿ ಸ್ಪೆಷಲ್ ಬಂದಿತ್ತು ನಪ್ಪ ಗೊತ್ತಾಯ್ತು ನಾ ಮೊಸರು ಗೊಡಿಕೆ ಉಂಡು ಅತ್ತನ ಚೌತಿ 4 ದಿನ ಫಂಕ್ಷನ್. ಸೊ ಪೂರಂತಿರು ಸ್ಟೇಜ್ದ ಒಂಚೂರೊಂದು ಬುರ್ದಾಯ ಬೊಕ್ಕ ಇತ್ತ ಒಂಜಿ ಪರ್ಬ ಸ್ಪೆಷಲ್ ಅಂದಿ ಜವ್ವೆ ಇಲ್ಲಡ ಒಂಚೂರು ದಾಲ ಪಾಯಸ ಒಂದು ಬರೋ ಮಲ್ತೆರಡ ಆತ್ ದೇವಸ್ಥಾನ ಪಡ ದೇವಸ್ಥಾನ ಆತೆ. ಓಕೆ, ಈರ್ನ ಲೈಫ್ ಒಂದು ಸ್ಪೆಷಲ್ ಅದು ಹೊಸ ವರ್ಷ ಅಂತ ಪನ್ಪುನಂಡ ಓ ಇಯರ್ ಅಂತ ಪನ್ಪರೆ ಅಷ್ಟೇ ಪಂಡ ತಪ್ಪಾಕೊಂಡು ಜೊತೆ ಪಂಡ ನಮಕಿಂಚೆಂಚ ಪಂಡ ನಮ್ಮ ಕಲೆಗೆ ಈ ಬಿಸು ಪರ್ಬ ಅತನ ಯುಗಾದಿದಾದ ಪನ್ಪನ ಅವೇನು ನಮ್ಮ ಹೊಸ ಪರ್ಬ ಅಂತ ಆಚರಣೆ ಮಲ್ಪುವ ಅತನ ಕುಡಂಜಿ ಸಂಸ್ಕೃತದ ಪ್ರಕಾರ ಅವೇನು ನಮ್ಮ ಇಯರ್ ಎಂಚ ನಮ್ಮ ಸ್ಟಾರ್ಟ್ ಮಲ್ಪೋಣ 2012 2013 ಪ್ರತಿಯೊಂದು ಇಯರ್ ಜನವರಿ ಇಂಚ ಸ್ಟಾರ್ಟ್ ಆಗ್ಬೋಣ. ಸೊ ಅವೇನು ನಮ್ಮ ಸೆಲೆಬ್ರೇಟ್ ಈರ್ನ ಲೈಫ್ ಒಂಜಿ ಹೊಸ ವರ್ಷ ಪಂಡ ಇಂಚ ಅಂದಕ್ಕೇನಿ ಪಂಡ ಈರ್ನ ಲೈಫ್ ಒಂಜಿ ಬೊಲ್ಪು ಕೊರ್ನ ಇಯರ್ ಲೈಫ್ ಆ ಇಯರ್ ಎಕ್ಸಾಕ್ಟ್ ಅದ ನೆನಪಿಜ್ಜಿ ಒಂದು 5 ವರ್ಷ ಪಿರೊಪ್ಪು ಪಂಡ ಎಂಕಲ್ನ ಯಾನು ಅವ್ಲು ಎಂಕ್ ಭಾರಿ ಇಂಟ್ರೆಸ್ಟ್ ದುಂಬುರ್ದಿಂಚಿಲ್ಲ ಈ ಆಕ್ಟಿಂಗ್ ಆವಾಡ ಅತನ ಒಟ್ಟೊಸಿ ಕಲೆತ್ತ ಮಿತ್ತ ಆಟದ ಮಿತ್ತ ಮಸ್ತ್ ಇಂಟ್ರೆಸ್ಟ್. ಆ ಟೈಮ್ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಬಂದ್ಪು ಒಂಜಿ ಟೀಮ್ ಉಂಡು ಈ ತುಳುನಾಡ ಸಂಸ್ಕೃತಿನ ಪುರಾಕುಲು ಸ್ಟೇಜ್ ಬರ್ತೋಪ ಈ ಕತ್ತಲ್ ದಯಾನಂಜಿ ಕತ್ತಲ್ ಸರ್ ಇರುತ್ತೆ ಆರ್ನ ಆಕ್ಚುಲಿ ಟೀಮ್ ಆ ಟೀಮ್ಗೆ ಏನು ಸೇರ್ನ ದಿನ ಎಂಕ್ ನಿಜವಾದ ಹೊಸ ವರ್ಷ 5 ಬೊಕ್ಕ ಎಂಕ್ ಅಪರ್ಚುನಿಟೀಸ್ ಆವಾಡ್ ಅತನ ಎನ್ನದಾದ ಒಂಜಿ ಟ್ಯಾಲೆಂಟ್ ನಾವೇನು ತೋಪ ಇರೋದಕ್ಕಿಂತ ಪೂರಾ ಆ ಟೀಮ್ ಉಡ್ದಾತ ಆ ಟೀಮ್ಗೆ ಸೇರ್ನ ಏನೊಂಜಿ ಎಡ್ಡೆ ದಿನ ಎಡ್ಡೆ ವರ್ಷ ಅಂತ. ಕನ್ನಡ ಬೊಕ್ಕ ತುಳು ಇಂಡಸ್ಟ್ರಿಡ್ ಒಂಜಿ ಎಡ್ಡೆ ಸಾಹಿತ್ಯ ರಚನೆಕಾರ ಆದ್ರೆ ಈರೊಂಜಿ ಗುರುತಿಸೊಂದುಲ್ಲರೆ ಒಂಜಿ ಸಾಹಿತ್ಯ ಪನ್ಪುನ ಈರ್ನ ಲೈಫ್ಗೆ ಎಂಚ ಎಂಟ್ರಿ ಆಂಡ್ ಒಂಜಿ ಆಸಕ್ತಿ ಎಂಚ ಬರ್ತದೆ ಪಂಡ ಏನ ಪೊಪ್ಪನ ಜೋದ ರೈಟರ್ ಆರ್ ಈ ಯಕ್ಷಗಾನ ಪುರ ಬರೆಪೇರು ಅವ್ರಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲ್ಲ ತೆಗೆದಾರೆ. ಸೊ ಆ ರೈಟರ್ ನಾನು ರೈಟರ್ ಆವಡಿತ್ತು ಇವಾಗ ನಾ ಪೊಪ್ಪೆ ಪಲ ಪನೊಂದಿತ್ತಾರೆ ಆಕ್ಟರ್ ನಮಗೆ ಆಕ್ಟರ್ ಆಪೆ ಅತ್ರ ಕೂಡ ಸಿಂಗರ್ ನಮಗೆ ಸಿಂಗರ್ ಆರ ಚಾನ್ಸ್ ಉಂಡು ಅಂಡ್ ರೈಟರ್ನ ಜೋಕುಲು ರೈಟರ್ ಬಾರಿ ಬಂಗ ಬಂದು ಆರ್ ಲೆಂಕದಲ್ಲ ರೈಟಿಂಗ್ ವಿಷಯ ಫೋಕಸ್ ಮಾಡ್ತೊಂದಿತ್ತು ಅಣ್ಣ ಒಂಜಿದ ಪಾಠ ಆರೊಂಜಿ ಊಲ ಯಕ್ಷಗಾನದ ಈ ಪದ್ಯ ಪುರ ಬರೆಯೊಂದಿತ್ತಂಡ ಎಂಡ ಬರೆ ಪೊಂದಿತ್ತಾರೆ ಆರ್ ಪಂಡೆರಡ ಯಾನು ಬರೆ ಪೊಂದಿತ್ತಾರೆ ಐಡ್ದಾತ್ರ ಇಂಕ ವರ್ಡ್ಸ್ ದಾದಪ್ಪು ಅದನ್ನ ಸಾಹಿತ್ಯದ ಒಂಚೂರು ಕೆಲವು ಅರ್ಥ ಆದಪ್ಪು ಅವು ಒಂಚೂರು ಎಂಡ ಇತ್ತಂಡೆ ಬೊಕ್ಕದ ಅನ್ಪಂಡ PUC ಏನು ಹೈಸ್ಕೂಲ್ ಪೋನಗಂತ ನಾಟಕದ ಇಂಟ್ರೆಸ್ಟ್ ಇತ್ತಾನ PUCಗೆ ಪೋಯಿ ಬೊಕ್ಕದ ಅನ್ಪಂಡ ಎಂಕಲೊಂಜಿ ಸರಿತಾರೆ KK ಬೇಜ್ ಅವ್ರು ಬಂದು. ಸೊ ಆರ್ ನಮ್ಮ ಮಗೆ ಸೃಜನ್ ಬಂದಿತ್ತೆ ಆಯಲ್ಲ ಎಲ್ಲ ಒಂಜಿ ಕ್ಲಾಸ್ ಏನು ಹೇಳಿದ್ರೆ ಎಂಕಲಿ ಉಂದುವೆ ಮಾರ ನಾಟಕದ ಬಗ್ಗೆ ಬಾತಿರ್ನ ಫಿಲ್ಮ್ದ ಬಗ್ಗೆ ಬಾತಿರ್ನ ಲಿರಿಕ್ಸ್ದ ಬಗ್ಗೆ ಬಾತಿರ್ನ. ಸೊ ಐಡ್ದಾತ್ರ ಎಂಕುಲು ಪಾತೆರ್ದು ಐತ ಮಿತ್ ಇಂಟ್ರೆಸ್ಟ್ ಇತ್ತನತ್ತೆ ಅಪ್ಪ ರೂಪೇಶ್ ಶೆಟ್ಟಿ ಇಲ್ಲರತ್ತೆ ಆರ್ ಒಂಜಿ ಸಾಂಗ್ಸ್ ಮಲ್ತಿತ್ತಾರೆ ಈ ಮೋಕೆ ಆದುಪ್ಪು ಪೊರ್ಲು ಆದುಪ್ಪು. ಸೊ ಒಂದು ಪೂರ ಸಾಂಗ್ ಮಲ್ತಿನಪ್ಪ ಎಂಕಲಿಗೆ ಬಾರಿ ಒಂದು ಇಂಟ್ರೆಸ್ಟ್ ಅವು ಯಾರು ರೂಪೇಶ್ ಶೆಟ್ಟಿ ಆರು ಮಲ್ದೇರು ಎಂಕುಲೊಂಜಿ ಏನೋ ಪಪ್ಪ ರೈಟರ್ ಮಾರ ಯಾಂದ ಮಲ್ಪರ ಬಲ್ಲಿ ಬಂದು. ಸೊ ಅಂಚೊಂಜಿ ಒಂದಿಟ್ಟು ಆರ್ನೇರ್ದ ಹತ್ರ ಇನ್ಸ್ಪೈರ್ ಅದೇರು ನಮ್ಮ ರೂಪೇಶ್ ಶೆಟ್ಟಿ ಆರ್ನದ ಇನ್ಸ್ಪೈರ್ ತುಳು ಸಾಂಗ್ ಬರೋ ಶುರು ಮಾಡ್ತೀನಿ ಅವು ಒಂದು ಆಲ್ಬಮ್ ಮಲ್ಪಡೋದು ಭಾರಿ ಆಸೆ ಆಯ್ತಾನೆ PUC ಅವ ಆತಜಿ ಅಣ್ಣ 5 ಬೊಕ್ಕ ಇರಾಗ ಒಂಜಿ ರೈಟಿಂಗ್ ಒಂದು ಎತ್ತಿನ ಹತ್ರ ಒಂದು ಇತ್ತೆ ಅಪರ್ಚುನಿಟಿ ಸಿಕ್ಕೊಂದುಂಡು ನಾವೇನು ಎಕ್ಸಿಬಿಟ್ ಮಲ್ಪರ ಒಂದುಂಡು ಇತ್ತೆ. ಫಸ್ಟ್ ಸಾಂಗು ಬರೀತೀನಿ ಫಸ್ಟ್ ಫಿಲ್ಮ್ಗೆ ಅತ್ತು ಇಂಚೆನೆ ಫಸ್ಟ್ ಶುರು ಮಾಡ್ತೀನಿ ಭಕ್ತಿಗೀತೆ ಎಲ್ಲ ಬರೀತೀನಿ ಗೊತ್ತು ನಾನು ಭಕ್ತಿಗೀತೆ ನಿಜ ಶುರು ಮಾಡ್ತೀನಿ ಪಂಡ ಫಸ್ಟ್ ಮಾರಿಯಮ್ಮ ಕಾಪುಲೆ ಅಮ್ಮ ಅಂತ ಪೊಕ್ಕಡ ಒಂಜಿ ಬರೀತಿನ ಸಾಂಗ್ ಅವು ಬರೆದಿತ್ತೆ 5 ಬೊಕ್ಕ ಉದಾಲ ಒಯ್ಕಲ್ ಅಂತ ಬರೀತೀನಿ ಪೊಕ್ಕಡ ದೇವರಿಗೆ ಕೈ ಮುಗಿದು ಪದ್ಯ ಭಜನೆ ಬಂಡ್ರೆ ಬಂದು ಬರೀತೀನಿ ಒಂದು ಪದ್ಯ 5 ಬೊಕ್ಕ ಸಿನಿಮಾಗೆ ಬರೀತಿನ ಪದ್ಯವು ಪಂಡ ಒಂದು ದೊಂಬರಾಟ ಸಿನಿಮಾಡು ಏತು ಪೊರ್ಲುದ ಬಂದೊಂದು ಸಾಂಗ್ ಉಂಡು ಸಾಂಗ್ದಲ್ಲಿ ಇಟ್ಟಾದ ಅಂಡ್ ಒಂಜಿ ಏನ ಫಸ್ಟ್ ಏನ ಲೈಫ್ ಒಳಗೆ ಫಸ್ಟ್ ಆಪರ್ಚುನಿಟಿ ಕೊಡೋದು ರಾಜೇಶ್ ಬ್ರಹ್ಮ ಅವ್ರ ಪ್ರೊಡ್ಯೂಸರ್ ಆಯ್ತಾ ರಂಜು ಸುವರ್ಣೆ ಆಯ್ತಾ ನಮ್ಮ ಮುಂದೆ ಮಲ್ತಾರೆ ಉಮಿಲ್ ಆರ್ ಡೈರೆಕ್ಟರ್. ಸೊ ಫಸ್ಟ್ ಆಪರ್ಚುನಿಟಿ ಕೊಡ್ತೀನಿ ಆ ಫಿಲ್ಮ್ ಮಾಡೋದು ಅಂಚ. ಓಕೆ, ಫಸ್ಟ್ ಭಕ್ತಿ ಗೀತೆಗೆ ಲಿರಿಕ್ ಬರೆಯರು ಫಸ್ಟ್ ದ ಒಂಜಿ ಅಟೆಂಪ್ಟ್ ಇರಗೆ ಎಂಚ ರೆಸ್ಪಾನ್ಸ್ ತಿಕ್ಕನ್ ಜನಕಲ್ನ
ಫಸ್ಟ್ ಪಂಡ ಯಾನ್ ಬರೆತಿನ ಸಾಂಗ್ ರೆಕಾರ್ಡಿಂಗ್ ಆತಿನ ಪಂಡ ನಮ್ಮ ಸಿರಿಮಂಗಳಾಂಬಿಕೆ ದೇವಸ್ಥಾನದ ಪುರಾಣ ಆಧಾರಿತ ಕಥೆಯನ್ನು ನಾಟಕ ಮಲ್ತಾರೆ ಮನೋಜ್ ಗಣೇಶ್ಪುರ ಬಂದು ಆ್ಯಕ್ಚುಲಿ ಹಿಂಗೆ ಪೂರ ಈ ಸ್ಟೇಜ್ ಅದಪ್ಪು ಅತ್ತಂಡು ಈ ಸ್ಟ್ರೀಟ್ ಪ್ಲೇ ಅದಪ್ಪ ಈಗ ಪೂರ ಅಪರ್ಚುನಿಟಿ ಕೊಡ್ತೀನಿ ಮನೋಜ್ ಗಣೇಶ್ಪುರ ಅರುಣ್ ಜನ ಗುರು ಇತ್ತಿಲ್ಲಗಾನೆ ಸೊ ಆರ್ದಾದ ಮಲ್ತಿರ್ ಪಂಡ ಆರು ಫಸ್ಟ್ ಡ್ರಾಮನು ಎಂಡ ಬರೆಯರ ಕೊರಿಯರ್ ಸೊ ಐಕ್ ಟೈಟಲ್ ಸಾಂಗ್ ಬೋಡಿತ್ತಾನೆ ಅಪ್ಪಾಗ ಅವು ಫಸ್ಟ್ ಏನ ರೆಕಾರ್ಡಿಂಗ್ ಆಯ್ನ ಸಾಂಗ್ ಸೊ ಅವು ಬರೆದ ಬೊಕ್ಕ ಈ ಮಾತಾಡ್ಲಿಕ್ಕೆ ಖುಷಿ ಅಂಡು ಇವಾಗ ಅದನ್ನು ಬರೆಪೆ ಇವಾಗ ಒಂದು ಅಪರ್ಚುನಿಟಿ ಕೊಡ ನನ್ನಲ್ಲ ಇವಾಗ ಅವಕಾಶ ನನ್ನ ಕೊರಂಡ ಇಂಬೆ 100% ಪ್ರೂವ್ ಮಲ್ಪೆ ಬಂದು ಸೊ ಅಂಚದೊಂದು ಅಪರ್ಚುನಿಟಿ ತಿಕ್ಕೊಂಬೋದು ಬೊಕ್ಕ ಐ ಕೆಡ್ಡೆ ರೆಸ್ಪಾನ್ಸ್ ಇತ್ತಾನೆ ಪಣ ಆ ನಾಟಕ ಆನಾಗಲ್ಲ ಮಸ್ತ್ ಪನೋ ಇತ್ತು ರಾಹುಲ್ ಎಲ್ಲಿ ಅಪ್ಪಗಂಗೆ 18 years ಆತೆ ಸೊ ಆವುಲ್ ಎಡ್ಡೆ ಬರೆತೆ ಪಣ ಮಲ್ಲಾಕುಲ್ ಪೂರ ಮಲ್ಲಕುಲ್ ಆತೆ ರೈಟರ್ಸ್ ಸೊ ಬತ್ ಪನೋ ಇತ್ತು ಎಡ್ಡೆ ಬರೆತೆ ಹೇಗೆ ಉಂಡು ಸಾಹಿತ್ಯದ ಒಂದು ಟಚ್ ಉಂಡು ಅಂಚ ಇತ್ತೆ ಒಂಜಿ ಅವಂಜಿ ಏಜ್ 18 year ಪಂಡರ ಆ ಏಜ್ ಕೆಲವರು ಬೇತೆ ಬೇತೆನೆಕ ಅಟ್ರಾಕ್ಟ್ ಆಪೆರ್ ಬಟ್ ಈರೆ ಒಂಜಿ ಸಾಹಿತ್ಯ ಕ್ಷೇತ್ರಕ್ಕೆ ಎಂಚ ಅಟ್ರಾಕ್ಟ್ ಆಯರ್ ಇದು ಆ್ಯಕ್ಚುಲಿ ಪನ್ನೋಡು ನಾನು ಮಾತೆಟ್ಲ ಹೆಂಗೆ ಕ್ರಿಕೆಟ್ ಗೊಬ್ಬನಲ್ಲಿ ಎತ್ತಂಡು ಪಿಕ್ಚರ್ ಬೋಪಿನಲ್ಲಿ ಎತ್ತಂಡು ಪೂರತ್ತ ಒಟ್ಟಿಗೆ ಒಂದು ಸಾಹಿತ್ಯ ಎಲ್ಲ ಬತ್ತಂಡೆ ಎಂಚ ಬತ್ತನ ಪಣ ಅವು ಪಂಡದ ಪೊಪ್ಪನ ಒಂದೆರಡು ಹತ್ರನ ಮೇಜರ್ ಅದಂಗೆ ಬೈದೀನಿ ಅಣ್ಣ ರೈಟರ್ ಅವ್ರದ್ದು ಎಂದಿನ ಏನಾಯ್ತು ಒವ್ವ ಟೈಮ್ ಬರೆಯೋಡುಂದ ಅದು ಬರೆದು ಪೋದ್ಬೇಕ ರೈಟರ್ ಅವಲ್ಲ ತಪ್ಪ ನಂಗೆ ಆ್ಯಕ್ಚುಲಿ ಆ್ಯಕ್ಟರ್ ಮಸ್ತ್ ಆಸೆ ಇತ್ತು ನಾನು ಎತ್ತೋ ಜಂಟ ಅಪ್ಪಗನೆ ಚಾನ್ಸ್ ಗೆಂದಿತ್ತೆ ಮಾತ ಕೆಲವರು ನೆರ್ತಿನಲ್ಲ ಉಂಡು ಏನು ಆ್ಯಕ್ಟಿಂಗ್ ನಿಗುಲು ಅಲ್ಪಗುಲು ಒಂದು ಕೇಂದ್ರ ಏರ್ ಕೋರ್ಪಿರಿ ಇಡೇ ಬರೋಡುಂದ ಅದು ನಮಕ್ಕೆ ಬರೋ ಕಲ್ತೊಂದಲ್ಲ ಓಡೆ ಪೋಪಿನಿ ಐದು ಬಕ್ಕ ಬುಡ್ಚಿ ಆ್ಯಕ್ಟಿಂಗ್ ಬುಡ್ಚಿ ಸದ್ಯ ನಮ್ಮ ರೈಟರ್ ಅಂದಾಗ ರೈಟಿಂಗ್ ಶುರು ಮಲ್ತೀನಿ ಸೊ ಇತ್ತೆ ದೇವರದ ರೈಟಿಂಗ್ ಕಡೆ ಮಿತ್ತು ಹೋಗೋದು ಅಂಚದ ಇತ್ತ ನೆತ್ತ ಮಿತ್ತೆ ಇಂಟ್ರೆಸ್ಟ್ ಜಾಸ್ತಿ ಆಯ್ತು ಓಕೆ ಏತು ಸಿನಿಮಾಗ ಈತ್ ನೆಟ ಐರೊಂಜಿ ಲಿರಿಕ್ ಬರೆತರು ಇದನ್ನ ನಮ್ಟ ರಿಲೀಸ್ ಆಯ್ನಿ 7 ಫಿಲ್ಮ್ ಮೊರಣಿ katapadi kattappa 7th ಫಿಲ್ಮ್ ಅಣ್ಣ ಆಲ್ಮೋಸ್ಟ್ ಒಂದು 23-24 ಫಿಲ್ಮ್ ನಾನು ಲಿರಿಕ್ಸ್ ಬರೆದು ಪೂರ ಆಲ್ರೆಡಿ ಆತಂಡು ಸೊ ನಾನು ಒಂಜೊಂಜಿ ರಿಲೀಸ್ ಆಯರುಂಡು ಓಕೆ ಓ ಮಾತ ತುಳುಟ್ಟು ಓ ಮಾತ ಕನ್ನಡ ಓ ಮಾತ ತುಳುಟ್ಟು ಒಂಜಿ ಗಿರ್ಗಿಟ್ ಬೊಕ್ಕ ಲಾಸ್ಟ್ ಬೆಂಚ್ ಅಂದು ನನ್ನ ರಿಲೀಸ್ ಕೆಲವು ಪುದರ್ ಹಿಂಗೆ ಮಹತ್ವತನ ಪಂಡ ಎಪ್ಪ ದಾದ ವಿಷಯ ಪಂಡ ಈ ಲಿರಿಕ್ಸ್ ಬರೋದ ಪಂಡ ಒಂಜರ ವರ್ಷ ತುಂಬ ಫಿಲ್ಮ್ ಸ್ಟಾರ್ಟ್ ಆನಾಗ ಬರೆಯಲ್ಲ ಗೊರ್ಪೇರು ಸೊ ಬರೆದು ಅವೇ ನಮ್ಮ ಟ್ಯೂನ್ಗೆ ಒಂದು ರೆಕಾರ್ಡಿಂಗ್ ಅದು ಮಾತ ಆಯ್ಬೊಕ್ಕ ನಂಗೆ ಮದತೆ ಬೋದುಪು ಕೆಲವರು ಫಿಲ್ಮ್ದ ಸಾಂಗೇ ಮದತ್ ಬೋದುಪು ಸೊ ಅಂಚ ಕೆಲವು ಫಿಲ್ಮ್ ನೆನಪಿಜ್ಜಿ ತೊಳುತ್ತಾ ಕನ್ನಡ ಒಂಜಿ ಅನುಕ್ತ ಇಂಚೋಗಿ ರಿಲೀಸ್ ಆಂಡ್ ನಾನು ಅಭಿರಾಮಿ ಬಂದ ತಿಲಕ್ ಅರ್ನ ಉಗ್ರಮ್ಡು ತಿಲಕ್ ಬಂದಿರತ್ತೆ ಅರ್ನ ಬೊಕ್ಕ ರಕ್ಷಿತ್ ಶೆಟ್ಟಿನ ಚಾರ್ಲಿ 777 ಅಂತ ಬರೋದೊಂದು ರೈಟ್ ಬೊಕ್ಕ ಬಿಳಾಸ ಒಂದು ಬೇಕಿದೆ ಅಂದು ಇದು ಎಂತ ಲೋಕವಯ್ಯ ಬಂದೊಂದು ಫಿಲ್ಮ್ ಬರೋದುಂಡು ಬೊಕ್ಕ ಮಂಕುಬಾಯ್ ಫಾಕ್ಸಿ ರಾಣಿ ರೂಪೇಶ್ ಶೆಟ್ಟಿನ ಅರ್ನ ಮುಗಿಂಚ ಕನ್ನಡ ಕೆಲವು ಟೈಟಲ್ ಉಪ್ಪಂದಿನ ಪೂರ ನನ್ನ ಬರೋ ಬರೆಯರ ಪಣ ಆಯ್ತು ಸಾಂಗ್ಸ್ ಪೂರ ಬರೆದಾತ ಕೆಲವರು ಟೈಟಲ್ ರಿವೀಲ್ ಮಾಡ್ತಾರೆ ಸೊ ಒಂದು ಪಂಡ್ರೆ ಅಪ್ಪಜಿ ಓಕೆ ಇತ್ತ ಕನ್ನಡ ಈ ನಮ್ನೆ ಆಪರ್ಚುನಿಟಿ ತಿಕ್ಕೊಂಡುಂಡತ ಇಂಜಿ ಸ್ಟಾರ್ಟಿಂಗ್ ಕನ್ನಡ ಮೂವಿ ಓವಿರ್ ಲಿರಿಕ್ ಬರೆ ಒಂದು ಮೊಟ್ಟೆ ಆಗತ್ತೆ ಕನ್ನಡ ಫಸ್ಟ್ ಒಂದು ಮೊಟ್ಟೆ ಕತೆ ಅವು ಕ್ಲಿಕ್ ಆಂಡ್ ಸಾಂಗ್ ಅಂಚಾದಿರ ಆಕ್ಚುಲಿ ಅವು ಯಾನ್ ಏಪಳ ಪಂಡ್ರಂಡು ಯಾನ್ ಮಸ್ತ್ ಫಿಲ್ಮ್ ಗೆ ಬರೆಂಡಲ್ಲ ಅವು ಬಂದ ಅಂದೆ ಬರೆತರ ಏನವರು ಅವು ಒಂದು ಮೊಟ್ಟೆ ಕತೆ ಒಂಜಿ ಸಾಂಗ್ ಬರೆದಿತ್ತಂಡ ಲೈಕ್ ವ್ಯಾಲ್ಯೂ ಜಾಸ್ತಿ ಇದೆ ಬಟ್ ಆ ಫಿಲ್ಮ್ ಇಟ್ಟಾತಿ ನಡೆದಾತ್ರ ಇನ್ನಿ ಕೊಂಚ ಅಪರ್ಚುನಿಟಿ ಬರೋದು ಬಕ ಅನುಕ್ತ ಫಿಲ್ಮ್ ಸೊ ಅನುಕ್ತ ಫಿಲ್ಮ್ ಮಸ್ತ್ ಎಡ್ಡ ಸ್ಕ್ರಿಪ್ಟ್ ಅವು ಬಾರಿ ಲಾಯ್ಕ್ ಒಂದು ಫಿಲ್ಮ್ ಸೊ ಐತ ಸಾಂಗ್ಸ್ ಲಂಚಿನ ನಾಬಿನ್ ಪೌಲ್ ಪಂದ್ ಮ್ಯೂಸಿಕ್ ಆರ್ ಮಸ್ತ್ ಲಾಯ್ಕ್ ಮಲ್ತಿತ್ತೆ 4 ಸಾಂಗ್ಸ್ ಸೊ ಐದ ಹತ್ರ ಹಿಂಗೆ ತನ್ನದೇ ಕಾಲ್ ಬರೋದುಂಡು ಇಂಚ ಸಾಂಗ್ಸ್ ಉಂಡು ಇಂಚ ಸಾಂಗ್ ಉಂಡು ಬರೆಯಲೇ ಬಂದು ಸೊ ಅಂಚದ ಅಪರ್ಚುನಿಟಿ ಈ ರೇಪಲ್ ಎಡ್ಡ ಫಿಲ್ಮ್ ವರ್ಕ್ ಮಲ್ತಂಡ ಅತನ ಎಡ್ಡ ಮ್ಯೂಸಿಕ್ ವರ್ಕ್ ಮಲ್ತಂಡ ಇರಾಗ ಅಪರ್ಚುನಿಟಿ ಕೊಂಬು ಎಸ್ ಕೀರ್ತನ್ ಈ ಒಂಜಿ ಸಾಂಗ್ ಬರತ್ತೆ ನಂಚಿನ ಒಂಜಿ ನೆನಪುಂಡ ಇರಾಗಿ ಖಂಡಿತ ಆಕ್ಚುಲಿ ಅನುಕ್ತ ಸಾಂಗ್ಸ್ 4 ಸಾಂಗ್ಸ್ ಬರತ್ತೇನೆ ಐಟ್ ಈ ಸಾಂಗ್ಸ್ ಮಾತ್ರ ಹಿಂಗೆ ಬಾರಿ ಬಂಗ ಒಂತ ಬಾರಿ ಕಿರಿಕಿರಿ ಆತಿನ ಸಾಂಗ್ ದಾಗ ಬಂಡ ಎಂಕಲ್ನ ಡೈರೆಕ್ಟರ್ ಅಶ್ವಥ್ ಸ್ಯಾಮ್ಯಲ್ ಬಂದು ಬೊಕ್ಕ ಎಂಕಲ್ನ ಐತ ಹೀರೋ ಇರ್ ಕಾರ್ತಿಕ್ ಅತ್ತವರ್ಲರ ಆರೆ ಒಂದೇನು ಸ್ಟೋರಿ ಪೂರ ಬರತಿನಾರ ಸೊ ಒಂದು ದಾದ ಅನ್ಪಂಡ ಈ ಸಾಂಗ್ ಟ್ಯೂನ್ ಬತ್ತದ ಬೊಕ್ಕ ಕಾರ್ತಿಕ್ ಅತ್ತವ್ರ ಅರಗೆಂಚ ಬೋಡಿತ್ತು ಅನ್ಪಂಡ ಒಂದು ರೊಮ್ಯಾಂಟಿಕ್ ಆದು ಪೋಡು ಸಾಂಗ್ ಪೋ ಇಂಚೆಂಚ ಪೋಡು ಅಂತ ಮೇರೆಗೆ ದಾದಿತ್ತು ಅನ್ಪಂಡ ಒಂಜಿ ಗರ್ಲ್ ಫ್ರೆಂಡ್ ಅವಳು ಬೊಡೆದಿಗೆ ಅವಳು ಪ್ರಾಮಿಸ್ ಮಲ್ಪುಲಾಕ ಯಾನ್ ನಿನ್ನೊಟ್ಟಿಗೆ ಒಪ್ಪ ಲೈಫ್ ಲಾಂಗ್ ಅಂಚೊಪ್ಪಲಾಕ ಸೊ ಯಾನ್ ಒಂದು ಬರಂಡ್ ಅರೆಗ್ ಲೈಕ್ ಆಪ್ ಜರಗ್ ಬರಂಡ್ ಒಂದು ಲೈಕ್ ಆಪ್ ಸೊ ಅಂಚಾದಿತ್ತನ್ ಬೊಕ್ಕ ಫೈನಲಿ ಓಕೆ ಆದಿತ್ತನ್ ಪೂರ ಓಕೆ ಆಗ್ಬೊಕ್ಕ ಫಸ್ಟ್ ಒಂದು ಲೈನ್ ನೋಡ ಈ ಸನಿ ಹಾಯಾಗಿದೆ ಹೇಗಿರುವೆ ಮಾತಾಡದೆ ಬಂದು ಸೊ ದಾದಂದೆ ಜೈಕಿದ್ಲ ಫಸ್ಟ್ ಗ್ಯಾನ್ ಇಂಚಿನ ಬರಂಡಲ್ಲ ಎಂಕಲ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಲೈಕ್ ಒಂದಿತ್ತು ಮ್ಯೂಸಿಕ್ ಡೈರೆಕ್ಟರ್ ಪಣಂತಾರೆ ಇಜ್ಜಿಕಿರ್ತಾನೆ ನನ್ನದಾಲ ಬೋರ್ಡ್ ಫೀಲ್ ಬೋರ್ಡ್ ಸೊ ಇತ್ತದೇನ ಪಣ ಫಸ್ಟ್ ಲೈನ್ ಬೈದಿನ ಅಂಕುಲು ಅವಲೊಂಜಿ ಹೋಟೆಲ್ ಉಂಡು ನಮ್ಮ ವರ್ಧಮಾನದ ಅಲ್ಪ ಎದುರುಡೊಂಜಿ ಹೋಟೆಲ್ ಅಲ್ಪ ಒನಸ್ ಮಲ್ಪುನಾಗ ಇಂಚಿನ ಯೋಚನೆ ಅಂದ್ರೆ ಅಪ್ಪ ಒಂಜಿ ಮಂಡೆ ಬತ್ತನ ಲೈನ್ ಸೊ ಆ ಲೈನ್ ಏನಾರು ಸೆಂಡ್ ಮಾಡ್ತಾರೆ ಓಕೆ ಅಂಡ್ ಅದು ಬೊಕ್ಕ ಇಡೀ ಸಾಂಗ್ಗೆ ಓಕೆ ಅಂಡ್ ಅವನ್ ಫಸ್ಟ್ ರೆಡ್ ಲೈನ್ ಹಿಡ್ದಾತ್ರ ಇಡೀ ಸಾಂಗ್ಗೆ ಓಕೆ ಅಂಡ್ ಎಸ್ ನಮ್ಮ ಕೀರ್ತನ್ ಭಂಡಾರಿಯರಿಗೆ ಸಾಹಿತ್ಯ ಕ್ಷೇತ್ರಡು ಮಾತ್ರ ನಾಟಕದ ಅಭಿನಯ ಆದಿಪ್ಪಡು ಒಟ್ಟಿಗೆ ನಾನಾ ಕ್ಷೇತ್ರಡು ಯಕ್ಷಗಾನಡ್ಲ ಅಂಬೇರ ಅಭಿನಯನ ಮಲ್ದಿರು ಇಂಚಿನ ಒಂಜಿ ಅಭಿರುಚಿ ಕೀರ್ತನಿಯರಿಗೆ ಎಂಚ ಬತ್ತನು ಬೇತೆ ಬೇತೆ ಕ್ಷೇತ್ರಡು ಪಂಡ ವಿಷಯ ಬತ್ತನ ಪೊಪ್ಪನ ವಿಷಯ ಹೇಳಿದೆ ಪಂಡ ರೈಟರ್ಲ ಆದಿತ್ಯರು ಆ್ಯಕ್ಟಿಂಗ್ಲ ಮಲ್ದ ಇತ್ತಂತ ಕಮ್ಮಿ ದುಂಬು ಪ್ರತಿಯೊಂದು ಮೇಳದೆ ಈ ಬಪ್ಪನಾಡು ಮೇಳ ಸೊಸಿತ್ಲ ಮೇಳ ನೆಟ್ಟುಪುರ ಯಾರ ಒಂಜಿ ಯಕ್ಷಗಾನ ಆ್ಯಕ್ಟಿಂಗ್ಲ ಮಲ್ಪೆರ ಬಂದಿತ್ತಾರೆ ಬೊಕ್ಕ ಎಂಕ ಫಸ್ಟ್ ನಾಟಕ ಮಲ್ದಿನ ಆಟ ಮಲ್ದಿನ ನನ್ನ ಪೊಪ್ಪನ ಒಂದೆಟ್ಟೆ ಫಸ್ಟ್ ನಾಟಕ ಒಂಜಿ ಅಪ್ಪಾಗ ಗುರುವನ ಬಿತ್ತಲು ಬಂದೊಂದು ನಾಟಕ ಹೆಂಗೆ ಇತ್ತ ನೆನಪು ಎಲ್ಲಿತ್ತ ಕೋಮನ ಕಟ್ಟು ಫಸ್ಟ್ ಸ್ಟೇಜ್ ಬೋದಿತ್ತ ಫಸ್ಟ್ ನಾಟಕ ಆಟಾಡ್ಲಂಚೆನೆ ಎಂಕ್ ಭಾರಿ ಆಸೆ ಆಟಾಡ ವೇಷ ಮಲ್ಪಂಬಣ ಭಾರಿ ಆಸೆ
ಅಂಚ ದಾದಾನ್ ಪಂಡ ಒಂಜಿ ದಿನ ಮೇರು ಪಂತಜರ್ ಆಟ ಆಡ್ ಮಲ್ಪುರ ಪಂಡ ಇಜ್ಜಿ ನಿಕ್ಕಪುರ ದ್ಯಾಗ್ ಬಂದು ಅಂಚಪುರ ಇಂಟ್ರೆಸ್ಟ್ ಓಪನ್ ಇತ್ತಿಜಾರ್ ಅಚ್ಚ ಒಂಜಿ ದಿನ ಬತ್ತು ಬಯ್ಯದ ಪುರ್ತು ಪಂಡೇರು ಪಡ್ಡ ಎಂಕಲ್ನ ಇಲ್ಲ ಕುಳಾಯ್ಡ ಆಕ್ಚುಲಿ ಅವ್ರು ಪಡ್ಡ ಇಡೊಂಜಿ ಆಟ ಎತ್ತನ್ ಅಚ್ಚ ಬತ್ತು ಪಂಡೇರು ಇಂಚ ಇನ್ನು ಬಯ್ಯ ಕೊಂಚ ಆಟ ಉಂಟು ಶಬರಿಮಲೆ ಅಯ್ಯಪ್ಪ ಐಟಿ ಎಲ್ಲಿ ಅಯ್ಯಪ್ಪನ ವೇಷ ಬಾಡು ಎಂಕ್ ಬಾರಿ ಖುಷಿ ಅಣ್ಣ ಮೇರೆ ಪಂದು ಕೊರ್ಪಿಜೇರು ಅನುಜಿ ಬತ್ತನಾಡು ಕುಡೋರಿ ಬರ್ಪೇನಿನೊಟ್ಟಿಗೆ ಆಯ್ನಿಗೆ ಪನ್ಪೇನ್ ಅಂಚ ಯಾನ್ ಪೋಯ ಎಂಕ್ ಫಸ್ಟ್ ಇತ್ತೆಲ್ಲ ನೆನಪುಂಡವು ಅಂಚ ಪೋದಾಯ ಬೊಕ್ಕ ಎಂಕ್ ದಾದ ಪಂಡ ಎಂಕ್ ಪಂದು ಕೋಣೆ ಮಲ್ಪ ಅಂತ ಗೊತ್ತು ನಾನು ಎಂಕ್ ಸ್ವಯಂ ಅದು ಎಂಕ್ ಐತ ಬಗ್ಗೆ ದಾಲ ಗೊತ್ತು ಎಂಕ್ ದಾದ ಪಾತ್ರ ಗೊತ್ತು ಚಂಪಕ ಮಸ್ತ್ ಎಲ್ಲಿಯೊಬ್ಬ ಬಾರಿ ಪಾಪ ನಾನು ಒಂಜಿ ಎರಡಲ್ಲ ಪಾತ್ರ ಬೋಡಿ ಅಂಚ ಸೊ ದಾದ ಅನ್ಪಂಡ ನಾನು ಅವು ಒಂಜಿ ಸೀನ್ ಉಂಡು ಎಲ್ಲಿಯಪ್ಪನ ಹರಿಹರನ್ ವಿಷ ಪೇರಡು ವಿಷ ಪಾರ ಕೆರ್ಪುನದನ್ನ ಸೀನ್ ಉಂಡು ಅಂಚ ಏನನ್ನ ಲೆತ್ತು ರವಿಕುಮಾರ್ ಸುರತ್ಕಲ್ ಗೊತ್ತುಪ್ಪು ನಮ್ಮ ಎಕ್ಕಸಕ ಫಿಲ್ಮ್ ಸರ್ಕಾರನ ಕ್ಯಾರೆಕ್ಟರ್ ಮಲ್ದೇರು ಆಕ್ಚುಲಿ ಆರನ್ನ ಪೊಪ್ಪ ಹಿಂಗ ಫ್ಯಾಮಿಲಿ ಫ್ರೆಂಡ್ ಪೊಪ್ಪನ ಬಾರಿ ಮಲ್ಲ ಫ್ರೆಂಡ್ ಅಂಚ ಆರ್ಲೆ ತೊಂಪೊಪ್ಪನ ಕೇಂಡೇರು ಒಂದು ತೆನ್ನ ಇಕ ದಾದ ಬಡ ಹಾಕೊಂಡ ಇಕ ದಾದ ಕೊರಡು ಆಯ್ಕೆ ಅಮ್ಮ ಹಿಂಗೆ ಪೇರು ಬೋಡು ಅಂಡೆ ಐಕ್ ಪೇರಾವನಿಕ ಕೇಂದ್ರ ಅದು ಆರ್ಕೇಂಡೆ ಪೇರಾವನ್ ಐಕ್ ಅಂದು ಪೇರಾವ ನಂದಿನಿ ಪೇರಾವನ್ ಅಂತೆ ಸೊ ಮಾತ ತೆಲ್ತದಿಲ್ಲ ರೈಟ್ ಬೊಕ್ಕ ಒಲ್ಪಡಗೌಡ ಎಂಕಲ್ ಕೊಂಚ ಕುಳಾಯಿಡು ರಾಮಣ್ಣನ ಅಂಗಡಿ ಪೇರ್ದ ರಾಮಣ್ಣ ಅಂಗಡಿ ಬೇಡ ಬಾರಿ ಫೇಮಸ್ ನಮ್ಮ ರಾಮಣ್ಣನ ಅಂಗಡಿ ಕನಕ ಅಂದ ಸೊ ಅವು ಯಾನು ಫಸ್ಟ್ ಯಕ್ಷಗಾನ ಸ್ಟೇಜ್ಗೆ ಹೋಗ್ತೇನೆ ಇತ್ತ ನೆನಪುಂಡು ಬಟ್ ಅಪ್ಪಗ ಆರು ಪಂದಲ ಕೊಡ್ತಿದ್ದಾರೆ ಐದು ಬೊಕ್ಕಲವರಲ್ಲೇ ತಂದು ಬೋದಿತ್ತಾರೆ ಮೇರೆ ಎಂಚಿನ ಒಂದು ಅಬ್ಬರದ ಬಬ್ಬರೆ ಬಂದ ಆಟ ಐಟೊಂಜಿ ಎಂಕುಲು ಕಡಲ ಮೀರ ಬೋಪಿನ ಸೀನ್ ಇತ್ತನ್ ಪಣ ಬಬ್ಬರಿಯನೊಟ್ಟಿಗೆ ಬಬ್ಬರಿ ನರಮಾನ್ಯ ಆದುಪ್ಪುನಾಗ ಆಯನೊಟ್ಟಿಗೆ ಎಂಕುಲು ಪುರ ಜೋಕುಲು ಕಡಲ ಮೀರ ಬೋಪಿನಿ ಅಂಚ ಎದುರು ಟೀಮ್ ಹೊಡಿಯರ್ ಪಂಡ ಎಂಕಲ್ನ ಎದುರು ಉಂಟೇರು ಬರ್ಪಿನ ಪಂಡ ಒಂಜನ ಪೊಪ್ಪನೆ ಒಂಜಿ ವೇಷ ಬಾರ್ದಿನಿ ಕುಡೊಂಜಿ ರವಿಕುಮಾರ್ ಸುರತ್ಕಲ್ ಅಕುಲ್ 2 ಜನ ಎದುರು ಬತ್ತಿತ್ತೇರೆ ಎಂಕುಲು ಇಂಚಿ ಟೀಮ್ ಬರ್ದಪ್ಪ ಅಂಚಂಕಲ್ ಲಡಾಯಿ ಆಪು ಲಡಾಯಿ ಅನ್ನಗದ ಅಪ್ಪನು ಪಂಡ ಅಕುಲ್ ಬಂದ್ಪಿರಿ ಕಡಲ ನಿಗುಲು ಮೀಯರ ಬಲ್ಲಿನ್ ಐಕೆ ಎಂಕುಲು ಮೀಯರ ಬಲ್ಲಿ ಮೇಯರ್ ಬಬ್ಬರೆ ಬರ್ದಿನಾರ ಬಂಡೇರು ಮಾಧವ ಅಂಡರ ಮಗೆ ಅಂತ ಪಾತ್ಯಾರ ಗೊತ್ತುಪ್ಪ ನಾನು ಕಡಪುರು ಇಂಬೆ ಪಾತ್ಯರು ಇಂಬೇಡ ಪಾತ್ಯಲ್ಲ ಏನಪ್ಪ 6th ಆಂಡಲ್ ಎಂಕ ಪಾತ್ಯಾರ ಗೊತ್ತು 6th 5th ಅನ್ನ ಅಂಚ ಪೋನಾಗ ಕೈ ಕಟ್ಟದು ಎದುರು ಪೋನಾಗ ಪುದರಂಜ ಮೆಗೆಂಡೇರು ನೋಡಿ ಕೀರ್ತನ ಮಾಡ್ತೆ ಸ್ಟೇಜ್ ಇರ್ಬೋದು ಹಿಡ್ದು ಬೊಕ್ಕ ಕೇಂಡೇರು ಒಂದು ನೀವು ಪಪ್ಪನ ಬುದರಂಜ ಅವತ್ತು ಒಲ್ತು ಬೈದಿನಿ ನಾನು ಕುಲ್ಲ ಹಿಡ್ದು ಬೈದಿನಿ ಮಾಡಿ ಪಪ್ಪನ ಬುದರಂಜ ಮಾಧವ ಬಂಡಾರಿ ಗಂಡ ಓಲ್ಲೇರು ಗಂಡ ಎದುರು ತೋಪಾರೆ ಬಾರಿ ಟುಂತಿನಾರ ಅಂಚೆ ಗಿತ್ತಲ ಬಂಡು ಅವು ಪೂರ ಭಾಗವತಿಯರ ಕೈಕ್ ಇರ್ನ ಮುಸುಂಟು ಮುಂದು ಖರ್ಚಿ ಪತ್ತ ಬಲ್ತ ಬೋತೀರ ಐದು ಬೊಕ್ಕ ತಿರ್ತು ಬೋತೆ ಹೆಂಗೆ ತಿರ್ತು ಬೋದು ಸ್ಟೇಜ್ ಒಂದು ಚೌಕಿ ಬೋಯ ರೆಡ್ಡೆ ಒಂದಿದೆ ಅప్పుడు ಪೂರ ಅವೇ ವಿಷಯ ಬಾತಿರ ಒಂದಿಲ್ಲ ಅದ ಫಸ್ಟ್ ಯಕ್ಷಗಾನಾಗ ಬೋತೀನಿ ಅವು ಐದು ಬೊಕ್ಕ ಮಾತ್ರ ಅಬ್ಬರದ ಬಬ್ಬರಿ ಒಂದೆಟ್ಟು ಒಂದು ಸಿರಿಕಂಠನ ಕ್ಯಾರೆಕ್ಟರ್ ಅವು ಮಲ್ತೆ ಬೊಕ್ಕ ಪಂದು ಗೊರಿಯರ್ ಪಪ್ಪ ಐದು ಬೊಕ್ಕ ಎಡ್ಡಗೆ ಐದು ಬೊಕ್ಕ ಇಂಕೊಂತ ಆಕ್ಟಿಂಗ್ ದ ಒಂಜಿ ಟಚ್ ದಿಕ್ಕೆಲ್ಲ ಶುರುವಾಂಡು ಬೊಕ್ಕ ನಾಟಕ ಆಡ್ಲ ಬೊಕ್ಕ ಎಲ್ಲೆಲ್ಲ ಕ್ಯಾರೆಕ್ಟರ್ಸ್ ಪೂರ ಮಲ್ತೊಂದಿತ್ತೆ ಎಲ್ಲಿ ಅಪ್ಪನಾಗ ಬೊಕ್ಕ ಅಂಚೆನಿಂದ ಬೊಕ್ಕ ಒಂಜಿ ಅಡಿಟ್ ನಡುಟ್ ಉಂತುದೇ ಇತ್ತನ್ ಪಂಡ ಒಂಜಿ ರೆಗ್ಯುಲರ್ ಪಂದಿತ್ತು ಒಂಜಿ ನಾರ್ಮಲ್ ಕಾಲೇಜ್ ಫ್ಯಾನ್ಸಿ ಡ್ರೆಸ್ ಇತ್ತಂಡ ಫ್ಯಾನ್ಸಿ ಡ್ರೆಸ್ ಡ್ರಾಮಾ ಸ್ಕಿಟ್ ಇತ್ತಂಡ ಪೂರ ಅಂಚೆ ಇತ್ತಂಡ ಅಣ್ಣ ಕಲಾ ಕುಂಬೆ ಪಂಡಿತ ಕತ್ತಲ್ ಸರ್ನ ಟೀಮ್ ನಾಗೇಶ್ ಕುಲಾಲರ್ನ ಟೀಮ್ ಐಕ್ ಬತ್ತದ ಬೊಕ್ಕ ಏನು ಅಂತೆ ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಆಯ್ರ ಸುರ ಪಂಡ ಒಂದು ಒಂಜಿ ಲೈಫ್ ದ ಪಾರ್ಟ್ ಆಯ್ರ ಸುರ ಐಕ್ ಬತ್ತು ಬೊಕ್ಕ ಐದು ಬೊಕ್ಕ ಮನೋಜ್ ಗಣೇಶ್ ಪುರ ಗುರ್ತ ಬಗ್ಗೆ ನಮ್ಮ ಈ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಪುರ ಗೌರ್ಮೆಂಟ್ ಅಂಡರ್ ಸ್ಟ್ರೀಟ್ ಪ್ಲೇ ಬಂದಿತ್ತ ಸ್ಕ್ರಿಪ್ಟ್ ಪುರ ಮಲ್ತದ ಎಚ್.ಐ.ವಿ ಬಗ್ಗೆ ಅದಪ್ಪು ಆತನ ಚೈಲ್ಡ್ ಮ್ಯಾರೇಜ್ ಚೈಲ್ಡ್ ಲೇಬರ್ ಸೊ ನೆತ್ತ ಬಗ್ಗೆ ಪುರ ಸ್ಕ್ರಿಪ್ಟ್ ಮಲ್ತದ ಇಂಕುಲು ಗೌರ್ಮೆಂಟ್ ಅಂಡರ್ ಇಂಕುಲು ಸ್ಟ್ರೀಟ್ ಪ್ಲೇ ಪುರ ಬಂದಿತ್ತ ಅಂಚೆ ಆಕ್ಟಿಂಗ್ ದ ಟಚ್ ಇತ್ತನ್ ಇತ್ತೆಗ್ಲ ಉಂಡು ಬೊಕ್ಕ ಮೇರ್ನ ನಮ್ಮ ಲಲಿತೆ ಮೇರ್ನ ನಮ್ಮ ಕಿಶೋರ್ ಶೆಟ್ರನ ಲೈಂಡಿ ಕಿಶೋರ್ ಶೆಟ್ರನ ಆರ್ನ ಟೀಮ್ ಬಿಡ್ಲ ಒಂಜಿ ಏಳೆನ್ಮ ಶೋಸ್ ಮಲ್ದೆ ಕಟಿಲ ಪುಳ್ಳ ಅಲ್ತಿ ಅದಪ್ಪು ಬತ್ತನ ಸುಬ್ರಹ್ಮಣ್ಯ ಕ್ಷೇತ್ರ ಮಲ್ಪ ಕುಕ್ಕೆ ಸುಬ್ರಹ್ಮಣ್ಯ ಚೈತ್ರ ಐತೆ ಬರ ಲೈಕ್ ಇತ್ತೆ ಕೆಲವರ ಹಾಸ್ಯ ಭರಿತ ಸಾಂಗ್ ಆದಿಪ್ಪು ನನ್ನ ಕೆಲವರ ರೊಮ್ಯಾಂಟಿಕ್ ಸಾಂಗ್ ಆದಿಪ್ಪು ಈರಗಿತ್ತೆ ಒಂಜೊಂಜಿ ಸಾಂಗ್ ಬರನಾಗ ಇರ್ನ ಮನಸ್ಥಿತಿ ಎಂಚಿರ್ಪುಂಡು ಎಂಕ್ರಿ ಜೊತೆ ಮಾತು ಸಾಂಗ್ಸ್ ಬರೋದು ಇಷ್ಟ ಅಣ್ಣ ಈ ವಿಷಯದ ಅಂಡ ಈ ರೈಟರ್ ನಕಲಿಂದ ತೊಂಡರಡ ಐತೆ ಯಾನ್ ಬುಡ್ಲೆ ಅನಿತ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಸೊ ಎಡ್ಡ ರೈಟರ್ಸ್ ಮಸ್ತ್ ಜನ ಉಳ್ಳೇರು ಸಕ್ಲಿಂ ಪ್ರತಿ ತೊಂಡು ಅಕು ತುಯ್ಯರ ಮಸ್ತ್ ಸೀರಿಯಸ್ ಅದು ಉಪ್ಪೇರು ಅಕಲ್ ನಂಬರ್ಲ ಜಕಲ್ನ ಗುಲಾಯ್ಡ್ ಒಂಜಿ ಹಾಸ್ಯ ಉಪ್ಪುಂಡು ಅಥವಾ ಹ್ಯೂಮರ್ ಸೆನ್ಸ್ ಉಪ್ಪುಂಡು ಅಡಕಲ್ ಮಸ್ತ್ ಒಂಜಿ ಎಂಚಿನ ಬನ್ಪಿನ ಒಂಜಿ ಮಕ್ಕರ್ ಮಲ್ಪಮೆಟ್ ಆವಾಡು ಒಂಜಿ ಕಾಮಿಡಿ ಆವಾಡು ಅಕಲ್ ನಂಬರ್ 1 ಉಪ್ಪೇರು ಅಣಕಲ್ ಮನಸ್ಸು ಅಕಲ್ ಪಂಡ ಒಂಜಿ ಪ್ರತಿಯೊಂದು ವಿಷಯ ಅಲ್ಲ ಒಂಜಿ ವಿಚಿತ್ರವಾದ ತೂಪೇರು ಪಂಡ ತೂಪಿನ ಸ್ಟೈಲ್ ವಿಚಿತ್ರ ಈ ಯೋಗರಾಜ್ ಭಟ್ನ ಪುರ ಲಿರಿಕ್ಸ್ಗೆ ಒಂದು ಉಪ್ಪಾರು ಕೆಲವರು ಯಾರೇ ಪನ್ಪಿನ ಗುಲ್ಲೇರು ಅರ ಲಿರಿಕ್ಸ್ ಪುರ ಎಂಚಿನ ಒಟ್ಟರಸಿ ಬರಪೇರು ಆಕ್ಚುಲಿ ಅರ್ನ ಪ್ರತಿಯೊಂದು ಕಾಮಿಡಿ ಎತ್ತಿರಲ್ಲ ಐಟ್ ಒಂಜಿ ಮೀನಿಂಗ್ ಉಪ್ಪುಂಡು ಅಂಚದ ಪಂಡ ಇರಗೆ ಕಾಮಿಡಿ ಬರಪಿನಾಗ ಕಾಮಿಡಿಯ ಮನಸ್ಥಿತಿ ಇಪ್ಪೋಡು ಎಂಜಿ ಗೊತ್ತಾಂಡೆ ಬೊಕ್ಕದಾದ ಪಂಡ ಇರಗೆ ಪ್ರತಿಯೊಂದು ವಿಷಯನ ತೂಪುನ ಒಂಜಿ ಕೋನ ಉಂಡತೆ ಅವು ಒಂಜಿ ಬೇತೆ ರೀತಿ ಉಪ್ಪುಂಡು ಪಂಡ ಪ್ರತಿ ನಾರ್ಮಲ್ ಪ್ರತಿ ಊರಲ್ಲಿ ಆಕ್ಚುಲಿ ರೈಟರ್ ಐತೆ ನರ್ಮಲ್ ಏರಿತಾನೆ ತೂದುಪ್ಪಾರಿತ್ತೆ ಈ ಸಾಂಗ್ ಪನ್ಪೇರು ಕೆಲವರು ಲಿರಿಕ್ಸ್ ಗೊತ್ತುಪ್ಪು ಜಕಲ್ನ ಲಿರಿಕ್ಸ್ ಪನ್ಪೋಪೇರು ಸೊ ಆಯಲ ರೈಟರ್ ಆಯನ ಮನಸ್ಸಲ್ಲಿ ಒಂಜಿ ಲಿರಿಕ್ಸ್ ಒಂಜಿ ನೇಚರ್ ಉಪ್ಪುಂಡು ಗೊತ್ತಾಂಡೆ ಸೊ ಆ ನಾವೇನು ರೈಟರ್ ಆದಾಗಲೂ ಏರ್ಲ ಪಿದೆ ಬರ್ಪು ಬರೆಪಿನ ಇಂಟ್ರೆಸ್ಟ್ ಉಪ್ಪು ಜಾತೆ ಪ್ರತಿ ಊರೆಲ್ಲ ರೈಟರೇ ಅಂಡ್ ಇರಾಗ ಎಂಚಿನ ಪಂಡ ಇನ್ನು ತೂಪಿನ ಒಂದು ದೃಷ್ಟಿ ಬೇತ ಬೋಡಿತ್ತೆ ಇರಾಗ ಎಕ್ಸಾಂಪಲ್ ಯಾಕೆ ಕೊರ್ಪುರ ಆಡ ಯಾನಿ ನನ್ನ ಮೋಕೆ ಮಲ್ಪೆ ಡಮ್ಮಿ ಒಂದು ಯಾನಿ ನನ್ನ ಮೋಕೆ ಮಲ್ಪೆ ಪನ್ಪೆ ಅವು ಯಾನು ಮೋಹಾಡಿನಿ ತೇಲೊಂದುಲ್ಲೆ ಅತ್ತಂಡ ಯಾನು ನಿನ್ನ ಹಾರ್ಟ್ ಪನ್ಪುನ ಆಕಾಶ ಯಾನು ನಿನ್ನ ಚಂದ್ರೆ ಆತೆ ನನ್ನ ಹಾರ್ಟ್ ಪನ್ಪುನ ಆಕಾಶ ಆದ್ ಬರ್ಪುನ ನಿನ್ನ ಪನಿ ಆ ಒಂಜಿ ಪ್ರೀತಿನ ಕಾತೊಂದುಲ್ಲೆ ಸೊ ಅವು ಪನ್ಪಿನ ವೇರೆಗ್ ಬೇತೆ ಒಪ್ಪುಂಡು ಗೊತ್ತಾಂಡೆ ಮನಸ್ಸು ಅವು ಯಾನು ಎಪ್ಪಲ ಪನ್ರೆ ಉಂಡು ಆಕ್ಚುಲಿ ಇತ್ತ ಎಂಚ ನಮಕ್ ಎದೆ ಬಡಿತ ತೂದು ಡಾಕ್ಟರ್ ಪನ್ಪೇರ ಅಂಚಿನ ಒಂಜಿ ಡಾಕ್ಟರ್ ರೈಟರ್ ಡಾಕ್ಟರ್ ಇತ್ತಿಲ್ಲ
ರೈಟರ್ ನಕುಲು ಎಂಚ ಪಂಡ ಮನಸ್ಸದ ಒಂದು ಫೀಲಿಂಗ್ ತೂದು ಮಕ್ಕಳು ಪನ್ಪೇರು ಜನಕ್ಲೆ ಪಂಡ್ರೆ ಆಪುಜವೇನ ಅವೇನು ಎಕ್ಸ್ಪ್ರೆಸ್ ಜನಕ್ಲೆ ಎಕ್ಸ್ಪ್ರೆಸ್ ಮಲ್ಪೇರೆ ಆ ಒಂದಿನ ರೈಟರ್ಸ್ ನಕುಲು ಎಕ್ಸ್ಪ್ರೆಸ್ ಮಲ್ಪೇರು ಸೊ ಡಾಕ್ಟರ್ ಅಂಚನೆ ಸೊ ಅಂಚ ಓಕೆ ಒಂಜಿ ಕೆಲವೊಂಜಿ ರೊಮ್ಯಾಂಟಿಕ್ ಸಾಂಗ್ ಬರೋಣಂಗ ಏರ್ಲ ಎನ್ನಿದ ಬರ್ತೀನಿ ಅಂಚಿನ ಉಂಡ ಇಜ್ಜಪ್ಪ ಅಂಚ ದಾಲೆಜಿ ಒಂಜಿ ದುಂಬು ರೈಟರ್ ಅನ್ನ ಪುದರಿಂದ ನೆನಪಿಜ್ಜಿ ಆರ್ ಈ ಒಂಜಿ ಇಂಚಿನ ಕೋಳಿ ಪ್ರಬಂಧನ ಅತ್ತದಾದ ನಂಗೆ ನೆನಪಿಜ್ಜಿ ಆಕ್ಚುಲಿ ಯಾರು ಬರೆದಿತ್ತೇರು ಆರಂಜ ಭಟ್ರಾರು ಸೊ ಆರಿಂಚ ಬರತ್ತೀರಿ ಯಾರು ಒಂಜಿ ಅವು ಅಂಚನೆ ಎರಡ ಕೇಂದಿನಕ್ಕೆ ಬಂದಿತ್ತೀರಿ ಅನ್ನೊಂದು ಕೋಳಿ ಪ್ರಬಂಧ ಬಂದ್ಪುನ ಬರತ್ತೆ ಅನ್ ಭಟ್ರ ಅನ್ ತಿಂತಜಿ ಸೊ ಅಂಡ ನಮ್ಮಕದ ಪಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆದಿತ್ತಿನಿ ಅವು ಅಥವಾ ಓಲ ವಿಷಯ ಕೇಂದಿತ್ತಿನಿ ಅವು ಸೊ ಅಂಚಪುರ ವಿಷಯ ಒಟ್ಟಾದ ಒಂಜಿ ಲಿರಿಕ್ಸ್ ಆಪಡತ್ತಂದೆ ಎಕ್ಸ್ಪೀರಿಯನ್ಸ್ ಆದು ಪೋಡು ನಮ್ಮ ತೂದುಪ್ಪು ಕೆಲವು ತೂದುಪ್ಪು ಅತ ನಮ್ಮ ಲೈಫ್ ಸ್ವಂತ ಎಕ್ಸ್ಪೀರಿಯನ್ಸ್ ಆದು ಪೋಡು ನಿಜ್ಜಿ ತೂದು ಎಕ್ಸ್ಪೀರಿಯನ್ಸ್ ಆದು ಅತನ ಕೇಂದ್ರ ಎಕ್ಸ್ಪೀರಿಯನ್ಸ್ ಆದು ಸೊ ಒಂದು ಪೂರ ಮಿಕ್ಸ್ ಆದು ಪಂಡದ ಒಂಜಿ ತೂಪಿನ ಮಸ್ತ್ ಕಾನ್ಸಂಟ್ರೇಷನ್ ಬೋರ್ಡ್ ಒಂಜಿ ಒಂಜಿ ವಾ ವೇಟ್ ತೂಪಾರೆ ಏತವ ಡೀಪ್ ತೂಪಾರೆ ಐತ ಮಿತಿ ಡಿಪೆಂಡ್ ಇತ್ತೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಬರ್ಕ ನಮ್ಮ ತುಳು ಸಾಹಿತ್ಯ ಪಂಡ ನಮ್ಮ ಪಾತ್ರ ನಡೆದ ಡಿಫ್ರೆಂಟ್ ಇಪ್ಪುಡು ಸೊ ಈ ರೀತಿ ತುಳುತ್ತೆ ಪರ್ಫೆಕ್ಷನ್ ಬರೋಡಂಡ ಎಂಚಾಂಡ್ ತುಳು ಎಂಚ ಕರೆಕ್ಟ್ ಅದು ಕಲ್ತಾರೆ ಎಂಚ ಜವೆ ಯಾನು ಪಂಡ ತುಳು ಪೊಪ್ಪನ ಒಂದು ಬರೋದಿತ್ತತೆ ಆರ್ನ ಪೂರ ಯಕ್ಷಗಾನದ ಐದು ಹತ್ರನೇ ಬರ್ತೀನಿ ಅಣ್ಣ ಫಸ್ಟ್ ಡೇ ಅನ್ನ ಭಕ್ತಿಗೀತೆ ಪೂರ ಬನ್ನ ಗಿರಗೈಟ್ ಹೆವಿ ವರ್ಡ್ಸ್ ಇರಗ ತುಳುಟು ಪೂರ ಮಸ್ತ್ ಹೆವಿ ವರ್ಡ್ಸ್ ಅವೇನು ಪೂರ ಯೂಸ್ ಮಾಡ್ತೋದಿತ್ತೆ ಅಣ್ಣ ಫಿಲ್ಮ್ಗೆ ಏನು ಫಸ್ಟ್ ಬಂದಾಗ ಪೊಪ್ಪ ಒಂದು ಇತ್ತೆಲ್ಲ ಬಂತಾರೆ ಅವು ಒಂದು ಇತ್ತೆಲ್ಲ ಗಟ್ಟಿ ಬಂದೆ ಫಿಲ್ಮ್ಗೆ ಬಂದಾಗ ಏಪಲ ಒಂದು ಯೂಸ್ ಮಲ್ಪೋಚಿ ಹಾರ್ಡ್ ವರ್ಡ್ಸ್ ಯೂಸ್ ಮಲ್ಪ ಜನಕ್ಲೆಗೆ ಬೊಡ್ಚಿ ಆಯ್ನದು ಬಾಯಿ ಪಾತಿರ ಇಂಚಿನ ಡಿಫ್ರೆಂಟ್ ಕೊರ್ರೆ ಹಾಪುಂಡ ಅವೇನು ಮಾತ್ರ ಕೊರಡತ್ತಂದೆ ಈ ಹಾರ್ಡ್ ವರ್ಡ್ ಯೂಸ್ ಮಲ್ಪೋಚಿ ಬಂದು ಅಂಚ ಸ್ಟಾರ್ಟ್ ಮಲ್ತೆ ಆಯ್ತು ತುಳುತ್ತೊಂದು ಗ್ರಿಪ್ ಇತ್ತನ್ ತುಳುತ್ತಪ್ಪಣ ಫಸ್ಟ್ ಒಂದು MC ಬಂದಿತ್ತೇನು ಕತ್ತಲ್ಸನ ಟೀಮ್ ಫುಲ್ ಇರೋ ಪಾತ್ರ ಪಂಡ ಇರಿಗೆ ಎತ್ತು ಪೂರ್ತಿತ್ತು ಟ್ರೆಡಿಷನಲ್ ಬಗ್ಗೆ ಟ್ರೆಡಿಷನ್ನೇ ಪಾತಿರೋಡು ಈ ಸಂಸ್ಕೃತಿದ ಬಗ್ಗೆ ಪಾತಿರೋಡು ಅದಾದ ಪಂಡ ಒಂಜಿತ ದೇವ್ ಪುಂಜನ ಸ್ಕ್ರಿಪ್ಟ್ ಆಪುಣ್ಯ ದೇವ್ ಪುಂಜನ ಬಗ್ಗೆನೇ ಪಾತಿರೋಡು ಆಯ್ತಾ ಕತೆ ಪಾತಿರೋಡು ಆಯ್ತಾ ಐಕ್ ಒಂದು ಸೂಟ್ ಆಪಿನ ಪಾತಿರೋಡು ಒಬ್ಬ ಪಾತ್ರ ತುಳುವೇ ಪಾತಿರೋಡು ಸೊ ಅಂಚ ತುಳುತ್ತೊಂದು ಗ್ರಿಪ್ ಇತ್ತನ್ ಬೊಕ್ಕ ಸೀರಿಯಸ್ಲಿ ಪನೋಡು ಕನ್ನಡ ತುಳು ಕಂಪೇರ್ ಮಲ್ತಂಡ ತುಳು ಲಿರಿಕ್ಸ್ ಬರೇರ ಮಸ್ತ್ ಬಂಗ ಮಾತಾಗಿ ಮೊರಣಿಂದ ನಾ ಒಂಜಿ ಫೇಸ್ಬುಕ್ ಕೊಡ್ತೀಯ ಈ ಉಡಲ್ ಬೊಕ್ಕ ಕಡಲ್ ಇಜ್ಜಂದ ಊಲ ಕಡಲ ಮೋಕೆ ಇಜ್ಜಿನ ಊಲ ಯಾನ್ ಆಯ್ನಾತ್ ಇಜ್ಜಂದ ಊಲ ಸಾಂಗ್ ಬರೇರ ಆಪು ಜಾಬ್ ಅಂದ ಯಾನ್ ಆಯ್ನಾತ್ ಅವಾಯ್ಡ್ ಮಲ್ಪ ಮಸ್ತ್ ಸಾಂಗ್ ತುಳು ಸಾಂಗ್ ಮಸ್ತ್ ಕಮ್ಮಿ ಅಂಚಿನ ವರ್ಡ್ ಬರಪಿನಿ ಅಣ್ಣ ಏರ್ಲ ಬರಪಿನ ಎತ್ತಂಡಲ್ಲ ಆಕ್ಚುಲಿ ಬೋಡೆ ಇತ್ತೆ ಎಂಚ ಪಂಡ ಇತ್ತೇರೆಗೆ ಕನ್ನಡ ಇಂಚ ಹೃದಯ ಉಂಡ ಪ್ರೀತಿ ಉಂಡ ಅವೇನು ಯೂಸ್ ಮಾಡಿ ಬಂದಿತ್ತಿನ ಇತ್ತ ಪ್ರೀತಿಗೆ ಪ್ರೀತಿ ಉಂಡು ಒಲ ಉಂಡು ನಲುಮೆ ಉಂಡು ಮೋಹ ಉಂಡು ಅತನ ಪ್ರೇಮ ಈತುಂಡು ತುಳುಕು ಮೋಕೆ ಪಂಡ ಮೋಕೆನ ಈ ಕುಡಂಜಿ ವರ್ಡ್ ಇಜ್ಜಿ ಸೊ ಅವೇನು ಗುರ್ದು ನಮ್ಮ ರೈಟರ್ನಾಗೆಲ್ಲ ದಾಲ ಮಲ್ಪರೆ ಆಪುಜಿ ಸೊ ವರ್ಡ್ ಇರಗೆ ಮಸ್ತ್ ಕಮ್ಮಿ ಐತೆ ಆಲ್ಟರ್ನೇಟ್ ವರ್ಡ್ ಇಜ್ಜಿ ತುಳುತ್ತ ಒಂಜೊಂಜಿ ಇದಕ್ಕೆ ಐಡ್ದ ಹತ್ರ ಅಂತ ತುಳು ಲಿರಿಕ್ಸ್ ಮಸ್ತ್ ಬಂಗ ಕನ್ನಡ ಕಂಪೇರ್ ಮಲ್ತನ ಬರೇರೆ ಕನ್ನಡಗ ಇರು ಪೋನಗ ಪಂಡ ಒಂದು ಮೊಟ್ಟೆ ಕತೆ ಫಸ್ಟ್ ಫಿಲ್ಮ್ ಓಕೆ ಅವೊಂಜಿ ಆಪರ್ಚುನಿಟಿ ಎಂಚ ಬರ್ತಂಡ ಏರ್ ಕೊರ್ನಿ ಇಂಕ್ ಏನ್ ಪಣ್ಣದು ಆಕ್ಟಿಂಗ್ ಚಾನ್ಸ್ಗೆ ಏನೋ ಇತ್ತೇನು ಅಂಚಿನ ಆಕ್ಟಿಂಗ್ ಚಾನ್ಸ್ ಬುಡಿಯೇ ಅಂತ ಬರೆಯರ ಗೊತ್ತಿನ ರೈಟಿಂಗ್ ಚಾನ್ಸ್ಗೆ ಅಂತ ಶುರು ಮಲ್ತೆ ಐದು ಬೊಕ್ಕ ಸುಹಾನ್ ಪ್ರಸಾದ್ ನಮ್ಮ ಒಂದು ಮೊಟ್ಟೆ ಕತೆ ಪ್ರೊಡ್ಯೂಸರ್ ರಂಗದ ಡೈರೆಕ್ಟರ್ ಸೊ ಆರು ಎಂಕಿಂಚಿತ್ತನ್ ಪಂಡ ಮಾತಿರ್ಲ ಸಪೋರ್ಟ್ ಮಲ್ಪುಜರ್ ಮೇರೊಂಜಿ ಆರ್ಲ ಮಸ್ತ್ ಹೆಂಗಾತೆ ಸೊ ಆರೊಂದು ಸಪೋರ್ಟ್ ಮಲ್ಪೇರು ನಾನು ಇಂಚಿಂಚ ಪೂರ ಪಂಡ ಅಂದ್ ಏನದು ಅರೆ ಒಂಜಿ ದಿನ ಮೆಸೇಜ್ ಮಾಡಿ ಇಂಚೆ ಲಿರಿಕ್ಸ್ ಬರೋಪಿನ ಇಂಟ್ರೆಸ್ಟ್ ಉಂಡು ಒಂಜಿ ಚಾನ್ಸ್ ಇತ್ತನ ಕೊರ್ಲೆ ಎಂಕೆ ಎಡ್ಡಾನೆ ನಾನು ಇತ್ತಲ್ಲ ಕೆಲವೆಡೆ ನಾನು ಕೆಲವು ಇತ್ತಲ್ಲ ನಾನು ಕೆಲವೆಡೆ ಓಪನ್ ಅದು ಕೇನು ಐಟದಲ್ಲಿ ಒಂದು ಇಜ್ಜಿ ಆಪರ್ಚುನಿಟಿ ಕೇನು ನೆಟ್ ಸೊ ಅಕುಲ್ ಪನ್ಪೆ ಏನು ಎಡ್ಡಾಂಡದಿತ್ತು ಇಜಿನ ಅತ್ತೇನು ಕಾಲ್ ಮಲ್ತನಲ್ಲ ಪನ್ಪೆ ಏನು ಎಡ್ಡಾಂಡದಿತ್ತು ಇಜಿನ ಮಲ್ಲ ಇಜ್ಜಿನ ಅಪ್ಪಗಲ್ಲ ಅಂಚೆನೆ ಬಂಡ ಸೊ ಆರು ಅವನಿಗೆ ಪನ್ಪೆ ಅಂತ ಬಂದಿತ್ತು ಹೆಂಗೆ ಧೈರ್ಯ ಇತ್ತು ಜಾರು ಪನ್ಪೆ ರಜ್ಜ ಅಂತ ಐದು ಬುಕ್ ಒಂಜಿ ದಿನ ದೊಂಬರಾಟ ಸಿನಿಮಾಗ ಸಾಂಗ್ ಬರ ದುಮಿನಾನಿ ಕಾಲ್ ಮಲ್ತೇರೆ ಇಂಕ್ ಕಾಲ್ ಮಲ್ತದ್ದು ಅಂಚ ನೆಕ್ಸ್ಟ್ ದಿನ ಬರೋದು ಕೊರೋಡೆ ಅಂತ ದುಮಿನಾನಿ ಕಾಲ್ ಮಲ್ತು ಬಂದಿರ ಕೀರ್ತನ ಇಂಚ ತುಲೋಟು ದೊಂಬರಾಟ ಬಂದೊಂದು ಸಿನಿಮಾ ಬರೋದು ಅವಿನಿ ಸಾಂಗ್ ಈ ಬರೆಯಾಡ ನಿಕ್ ಎಡ್ ಹೆಲ್ಪ್ ಫಸ್ಟ್ ಒಂದು ಫಿಲ್ಮ್ ಬರೆಯಲ್ಲ ಕಾಪು ನಾನು ಎಲ್ಲ ಇಂಚ ಬರೀತೀನಿ ನಾನು ಅವಳು ಫಸ್ಟ್ ಟೈಮ್ ಬರೀತೀನಿ ಫಿಲ್ಮ್ಗೆ ಏನು ಇಂಚ ಇಜ್ಜಿ ಅವಂಚೆನೆ ಫಸ್ಟ್ ಆಪರ್ಚುನಿಟಿ ಪೂರ ಅಂಚೆನೆ ಇತ್ತೆ ಒಂದು ಯುಟಿಲೈಸ್ ಮಾಡ್ತಾಳೆ ನಿಕ್ಕೆ ಎಲ್ಲಗೆ ಹೆಲ್ಪ್ ಆಗ ಸೊ ಅಂಚ ಬರೋದು ಕೊರಿಯ ಮನದನಿ ರೆಕಾರ್ಡಿಂಗ್ ಪೂರ ಅಂಡ್ ಐದು ಬೊಕ್ಕ ಟಚ್ ಹಿಡಿತೀರ ಟಚ್ ಹಿಡಿತದೆ ಒಂಜಿ ದಿನ ಹಿಂಗೆ ಒಂಜಿ ದಿನ ಹಿಂಗೆ CPL ಕೋಸ್ಟಲ್ವುಡ್ ಪ್ರೀಮಿಯರ್ ಲೀಗ್ ಪೂರ ಒಂದು ಎತ್ತನತೆ ಸೊ ಅಲ್ಪ ಪೂರ ಯಾರನ್ನ ಗುರ್ತಾಂಡ್ ರಾಜ್ ಶೆಟ್ಟಿನ ಗುರ್ತಾಂಡ್ ಐದು ಬೊಕ್ಕ ಏನು ಪಂದಿತ್ತೆ ಒಂದು ಮೊಟ್ಟೆ ಕತೆ ಇಂಚ ಪಲ್ಲೆ ಇತ್ತಿಂದ ಪಲ್ಲೆ ಹಿಂಗೆ ಕನ್ನಡ ಬರಪಿನ ಧೈರ್ಯ ಎತ್ತು ಜಾಂಡಲ್ಲ ಇತ್ತಿಂದ ಪಲ್ಲೆ ಅಂದ್ ಐದು ಬೊಕ್ಕ ಒಂದು ಎರಡು ಟ್ರ್ಯಾಕ್ ಬ್ಯಾತನೆ ಟ್ರ್ಯಾಕ್ ಕೊಡ್ತೀರಿ ಫಸ್ಟ್ ಒಂದು ಸಾಂಗ್ ಒಂದು ಬರೀ ಟ್ರೈ ಮಾಡ್ಬೋದು ಆಯ್ತು ಒಂದು ಮಟ್ಟ ರಿಜೆಕ್ಟ್ ಆನ್ ಕುಡೊಂಜಿ ಗೋರಿ ರಿಜೆಕ್ಟ್ ಆನ್ ಯಾಕೆ ಲಾಸ್ಟ್ ರಾಜ್ ಬಿ ಶೆಟ್ಟಿ ಪಂಡೆ ಇಂಚೆ ಆವಂದು ನನ್ನ ಮೆಚುರಿಟಿ ಬೋರ್ಡ್ ತೋಜೋಡು ಐದು ಬೊಕ್ಕ ಬರ ಐಕ್ ನಾನು ದುಂಬು ತೂಕ ಚಾನ್ಸ್ ಕೊರ್ಲಿಲ್ಲ ಐಕ ಮಂಡೆ ರಿಜಿಜ್ಜಿ ಕುಡೊಂದು ಸಾಂಗ್ ಉಂಡು ಅವು ಈಸಿ ಉಂಡು ಅವೇನು ಟ್ರೈ ಮಲ್ಪು ಬಂದು ಸೊ ಅವು ಕೋರಿಯೆ ಅವು ಬರೋದ ಒಂಚೂರು ಎಲ್ಲ ಕರೆಕ್ಷನ್ ಆರು ಮಲ್ತೀರಿ ಐದು ಬೊಕ್ಕ ಅವು ಸಾಂಗ್ ಲಾಕ್ ಆಂಡ್ ರಾಜ್ ಬಿ ಶೆಟ್ಟಿ ಒಂದು ಜಡ್ಡೆ ಮಸ್ತ್ ಬಂಡ ಏನು ಖಾಲಿ ಲಿರಿಕ್ಸ್ ಆಪರ್ಚುನಿಟಿ ಕೊಡ್ತೀನಿ ಮಾತ್ರ ಕೆಲವು ವಿಷಯ ಪಂತೀರಿ ಲಿರಿಕ್ಸ್ ಮಾಡೋದು ಅವೇನು ಎಂಚ ಯೂಸ್ ಮಲ್ಪೋಡು ಅವು ಸೌಂಡಿಂಗ್ ಎಂಚ ಬರೋಡು ಅವು ಪೂರ ವಿಷಯ ಕಲ್ದೇನು ರಾಜ್ ಬಿ ಶೆಟ್ಟಿ ಅದಪ್ಪು ಸುಹಾನ್ ಅದಪ್ಪು ನಾನು ಇತ್ತೆಗ್ಲ ಒಂದು ಊಲ ಎಂಕ್ ಎಡ್ಡೆ ಏಜಿನ ನಾನು ಕಡ ಬರುಜಿ ಎಂಕ್ ಸಮಾಧಾನ ಏಜಿನ ಲಿರಿಕ್ಸ್ ಏನಾರು ಕಡ ಬರುಜಿ ಕೆಲವು ಅಡಿಗೆ ಫಿಲ್ಮ್ದಾಗಲೇ ಕೊರ್ದು ಬಿಡ್ಪೆ ಗೊತ್ತಾಂಡ ಎಂಕ್ ಬಣ ನರಕಂದತ್ತು ಎಂಕ್ ಕೆಲವು ಇಷ್ಟ ಆಪುಜಿ ಪಣ ನನ್ನ ದಾದ ಬರೋಡು ಇತ್ತನ ಅವೇ ನಾನು ಅಕಲೆ ಕಡ ಬರುಜಿ ಆಂಡ ಒಂದು ಎಂಕ್ ಎಡ್ಡೆ ಅಣ್ಣಂದ ಅಕಲೆ ಕೊರ್ಪೆ ಏರೆ ರಾಜ್ ಬಿ ಶೆಟ್ಟಿ ಬೊಕ್ಕ ಸುಹಾನ್ ಪ್ರಸಾದ್ ಅಕಲೆ ಕಡಪುರ್ವೇನು ತೂಲೆ ಚಕ್ ಮಲ್ತು ಪನ್ಲೆ ಅಂದೆ ಅದೇ ಪಣ ಅಕುಲು ಮಿನಿ ಹೊರ ಇಜ್ಜಿಗಿರ್ತದೆ ದಡ್ಡೆ ಜಿನ್ ಪಂಡೆರಡ ಎಂಕವು ಮನಸ್ಸು ಸಮಾಧಾನ ಆಪುಜಿ ಎಂಕು ಕೊರ್ರೆ ಮನಸ್ಸು ಬರ್ಪು ಜನ ಅಕುಲು ಚೇಂಜ್ ಮಲ್ಪೋಡೆ ನಾನು ಮಲ್ಪೇನೆ
ಸೊ ಅದಕ್ಕೋಸ್ಕರ ನಾನು ಆಲ್ಮೋಸ್ಟ್ ಎಡ್ಡೆ ಇಂದಿತ್ತಿನ ಪೂರ ಕಲೆ ಕಡಪುರ್ವೆ ಸೊ ಆ ಕಡೆ ಇತ್ತೆಲ್ಲ ಏನು ಎಲ್ಲ ಇನ್ಪುಟ್ ಬರೋದು ಎತ್ತೋನುವೆ ಸಪೋರ್ಟಿವ್ ಅಂತ ಓಕೆ ಕೀರ್ತನ್ ಮಾಡಿ ಎರಡು ನಲ್ಲಾದ ಪಾತ್ರ ಗಂಡ ನಮ್ಮ ಇನಿತ್ತ ಸಿನಿಕುಡ್ಲದ ಎಪಿಸೋಡ್ ಮುಗಿಪು ನಂಚಿನ ಟೈಮ್ ಬೈತನ್ ಖಂಡಿತ ಎಸ್ ಯುಗಾದಿ ಪರ್ಬದ ಈ ಒಂದು ಶುಭ ಗಳಿಗೆಡೆ ನಮ್ಮೊಟ್ಟುಕು ನಮ್ಮ ತುಳುನಾಡದ ಯುವ ಪ್ರತಿಭೆ ಕೀರ್ತನ್ ಭಂಡಾರಿಲರು ಅಡ ನಲ್ಲಾತ ಪಾತ್ರರಂಡು ಅಂಡ ಇನಿತ ಎಪಿಸೋಡ್ನು ಮುಗಿಪ್ರಂಚಿನ ಸಮಯ ಬೈದಂಡು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೂ ತೂಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.